ಮಂಜೊಲ್ದಿರೆ ನಿಕುಲು ಎನ್ನು ತಿಪ್ಪರು ಗಟ್ಟಿ ಮಲ್ಪರೆ ಉಂಟದನೆ ಪಂದ್ ಖಂಡಿತ ಗಟ್ಟಿ ಮಲ್ಪರೆ ಗತ್ ಬೇತೆನ ಒಂಜಿ ರೆಸಿಪಿ ವಿಡಿಯೋ ಸ್ಕಿಪ್ ಮಲ್ಪಂತುಲೆ ಅದ ಗೊತ್ತಾಪುಂಡು ನಿಕಲ್ಗೆ ಏನು ಮಂಜೊಲ್ದಿರೆ ದಾಯೆ ಕೊಯ್ದು ಕೊನೆ ಪಂದ್ ತುಲೆ ಗಟ್ಟಿಡ್ದು ಪೊರ್ಲು ತೋಜುಂಡಿ ಉಂದು ದಾದೆ ಪನ್ಲೆಗೆ ಗೊತ್ತಿಜ್ಜತೆ ವಿಡಿಯೋ ಕಂಟಿನ್ಯೂ ತುಲೆ ಅದ ಗೊತ್ತಾಪುಂಡು ಅವೇ ಹಾಯ್ ಮತ್ತಿರಿಗ್ಲಾ ಇತ್ತೆ ಬಯ್ಯಗೆನು ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಗಂಟೆ ಆಂಡ್ 4:45 ಕರಿಂಡು ಇತ್ತೆ ಐನ 9 ಇತ್ತೆ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದ ಅಂಡ ಸಬ್ಸ್ಕ್ರೈಬ್ ಮಲ್ಚಿಟ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತೂಲೆ ಇತ್ತೆ ಒಂಚೂರು ಬರ್ಸ ಬತ್ತದ ಪಂಡಾತೆ ಅಂಚ ಮಸ್ತ್ ಸೆಕೆ ಆವೊಂದುಂಡು ನಾಯಿಲ ಕಲ್ಕೊಂತುಲೆ ಹೆಚ್ಚೂರು ಜೋರುಡು ಕಲ್ಕೊಂದುಂಡು ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ತೂಲೆ ಏನ ಪೂರ ವಿಡಿಯೋಡು ಉಂಡು ಇನ್ನಿತ ವಿಡಿಯೋಡು ಪಂದ್ರೆ ಇತ್ತೆ ಇಂಕ ಬೆಂದೂರು ತುಪಾಡ್ರ ಉಂಡು ಬೆಂದೂರು ತುಪಾಡ್ದು ಅದು ಪೂ ಕೊಯ್ಯರು ಉಂಡು ಅಂಚ ಅವರೊಟ್ಟಿಗೆ ಕೆಲಸ ಮಲ್ತದು ಬೊಕ್ಕ ಏನು ತಿಕ್ಲೆಗೆ ತಿಕ್ಕುವೆ ಒಂದು ಪೂತ ಗಿಡನ್ನಂಡ ನಮಕ್ ದಾಲ ಖರ್ಚಿಜ್ಜಿ ನಿಕ್ ದಾಲ ಪಾಡೋಡು ಪಂದಿಜ್ಜಿ ಚೂರು ನೀರು ಮೈತಂಡ ಸೈ ಅರೆಗಲದ ಟೈಮ್ ಪಂಡ ಸೆಕೆತ ಟೈಮುಡು ಚೂರು ನೀರಿಗ್ಲ ಒಂದು ಬದುಕುಂಡು ಬೊಕ್ಕ ಬಾಂಡಲ ಬೊಕ್ಕ ಕೂಡ ಬರ್ಸನ್ನ ಜೂ ಆಪುಂಡು ಪೂಲ ಮಸ್ತ್ ಆಪಿನ ಗಿಡ ಪಂಡ ಉಂದೆ ಉಂದೆನ್ ನಮ ನಡಿ ಅಂದಾಂಡ ನಮಕ್ ದೇವ್ರೆಗ್ ಪಾಡ್ರೆ ಪೂದಲ ಒಲ್ತುಲ ಕನೋಡು ಪಂದಿಜ್ಜಿ ಆತ್ ಪೂಲ ಆಪುಂಡು ಬೊಕ್ಕ ತೂವರೆಲ ಮಸ್ತ್ ಪೊರ್ಲು ತೋಜುಂಡುಲೆ ಮಸ್ತ್ ಎಡ್ಡೆ ಉಂಡು ಗಿಡ ಬೊಕ ಪೂಲ ಇಕ್ಕೋಸ್ಕರ ಯಾನ್ ಉಂದು ಗಿಡದ ಪೂ ಡೈಲಿ ಕೊಯ್ದು ಕಟ್ಟುನು ಒಂಜೊಂಜಿ ದಿನ ಮಾಮಿಲ ಕಟ್ಟುವೆರು ಒಂಜೊಂಜಿ ದಿನ ಯಾನ್ ಕಟ್ಟು ಒಂಜೊಂಜಿ ಎಂಕುಲು ಇರುವೆರ್ಲ ಒಟ್ಟು ಕಟ್ಟುವ ಅಂಚ ಪೂ ಹೆಚ್ಚ ಇಪ್ಪುಂಡು ಅಂಚ ಕಟ್ಟುನು ಮಸ್ತ್ ಪೂ ಇತ್ತಂಡ ಇರುವೆರು ಒಟ್ಟದು ಕಟ್ಟುವ ಇನ್ನು ಎನ್ನೊಂದುಲ್ಲೆನ್ ಇರುವೆರು ಒಟ್ಟದು ಒಂದು ಪೂ ಕಟ್ಟೋಡು ಬಂದು ಅಂಚ ಪೂ ಕಟ್ಟುನಗ ತೋಜಾವೆನ್ ನಿಕ್ಲೆಗ್ ತುಲೆ ಈತ್ ಪೂ ತಿಕ್ಕುಂಡು ಸುಮಾರು ಮಲ್ಲ ಮಾಲೆ ಆಪುಂಡು ಉಂದೆಟ್ ಸುಮಾರು ಪೂ ಆಪುಂಡು ಇತ್ತೊಂದೇನು ಕಟ್ರೆ ಉಂಡು ಕಟ್ಟೊನವೆ ಒಂದು ಪೂನು ಬೇಡೆಂಕಲಿಗೆ ಮಸ್ತ್ ತುಡುವಾಂಡು ಪಂಡ ಬರ್ಸ ಪೂರ ಬರೊಂದಿತ್ತುನತೆ ಅಂಚ ಅಂಚ ಬೊಕ ದಾಲಿತ್ತು ಜಂಕ್ ತಿನ್ರೆಗ್ ಪೊದ್ದುಲ್ ಮುರಿತೀನಿ ಒಂದು ಚೌತಿಕ್ಕನ ದಿನ ಪೊದ್ದುಲ್ ಇತ್ತುನಂತೆ ಅವೇನು ಅಂಚನೆ ದೀದಿತ್ತೇನು ನಾನು ಇತ್ತೆ ಮುರಿತೀನಿ ಬೆಲ್ಲ ತಾರೆ ಪಾಡ್ದು ಪೂ ಸುಮಾರು ಉಂಡತೆ ಅಂಚದ ಯಾನ್ಲ ಮಾಮಿಲ ಇರುವೆರ್ಲ ಪೂ ಕಟ್ಟೊಂದುಲ್ಲ ಇತ್ತೆ ಮಾಮಿ ಏನಡ್ದು ದುಂಬು ಸುರು ಮಲ್ದಿತ್ತೆರ್ ಯಾನ್ ಮೀಯರ ಪೂದಿತ್ತೆ ಅದಾಗ ಆರು ಪೂ ಕಟ್ರೆ ಸುರು ಮಲ್ದೆರು ಆರು ಲೆಫ್ಟ್ ಐತೆ ಆರು ಎಂಚ ಕಟ್ಟುವೆರು ತೋಜಾದ ಅನ್ನಿಕಲೆಗ್ ದುಂಬುಲ ಆರು ಎಂಚ ಪೂ ಕಟ್ಟುನು ಬಂದು ಇತ್ತೆ ಪೋಡಂಡ ಕುಡೋರ ತೋಜಾವೆ ಆರು ಎಂಚ ಪೂ ಕಟ್ಟುವೆರು ಬಂದು ಕೆಲವೆರು ಹೊಸ ವ್ಯವಸ್ಥೆಗಳೆಗ್ಲ ತುಯ್ಲಕ್ಕ ಆಪುಂಡು ಯಾನ್ ಇಂಚ ಕಟ್ಟೊಂದುಲ್ಲೆದೆ ಅರೆಂತುಲೆ ಆರು ಲೆಫ್ಟಿ ಆರು ಇಂಚ ಪೂ ಕಟ್ಟುವೆರು ಅಂಚಿದ ಕೈಟ್ ಪತ್ತೊಂದು ರೈಟ್ ಹ್ಯಾಂಡ್ ಪತ್ತೊಂದುಲ್ಲೆ ಇಂಚ ಕಟ್ಟೊಂದುಲ್ಲೆ ಯಾನ್ ಇಂಚ ಕಟ್ಟೊಂದುಲ್ಲೆ ಪೂರ ಕಟ್ಟುನ್ ಮೆಪ್ಪು ಗುಡ್ ಮಾರ್ನಿಂಗ್ ಮಾತಿರ್ಗ್ಲ ಕೋಡೆದ ಬ್ಲಾಗ್ನ ಇನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಕೋಡೆ ಬ್ಲಾಗ್ ಕಂಟಿನ್ಯೂ ಮಲ್ತೆಜಿ ಅಂಚ ಇನಿ ಕಾಂಡೆ ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಚೆನ್ನ ಕಂಟಿನ್ಯೂ ಬ್ಲಾಗ್ನ ನಿಕುಲು ತೂವೊಂದಿಪ್ಪುಲೆ ಎಂತುಲೆ ಒಂಜಿ ಚೇರ್ ಪತ್ತೊಂದು ಪೋಂದುಲ್ಲೆ ಒಪಿನ್ ದೂರ ಪಂಡ ಲತ್ತಂಡ ಉಂಡು ಉಂಡೆ ಅವೇನು ಕೊಯ್ಯರೆ ಬಂದಿತ್ತೆ ಬತ್ತೀನಿ ನಾನು ಸುಮಾರು ಮಿತ್ತರಡು ಉಂಡು ಎಕ್ಕವು ಜೆಂಕ ಐಕೋಸ್ಕರ ಒಂದು ಚೇರ್ ಪತ್ತೊಂದು ಬತ್ತೆ
ಪ್ರೀತಿಲತ್ತಂಡೆ ತಿಕ್ಕಣಿಂಕ ಇದು ಮರಕ್ಕೋದಿತ್ತು ನಂಚ ಚೇರ್ ದೀದಿ ಅನ್ನು ಕೊಯ್ನಿ ಇದು ತಿಕ್ಕೊಂಡು ಒಂಚೂರು ಉಂಡು ಕೊಯ್ದಿತ್ತು ನಂಚ ಅದು ಒಂಚಿ ಕೈ ಹಾಕೊಂಡು ಕಲೆಗೆ ಉಂಡು ಏನು ಮಂಜೊಲ್ದಿರೆ ಕೊಯ್ಯಲು ಪೋಂದುಲ್ಲೆ ಮಂಜೊಲ್ದಿರೆ ನಿಕುಲು ಎನ್ನು ತಿಪ್ಪರು ಗಟ್ಟಿ ಮಲ್ಪರೆ ಉಂಟದನ್ನೇ ಬಂದು ಖಂಡಿತ ಗಟ್ಟಿ ಮಲ್ಪರೆ ಗತ್ತು ಬೇತೇನೊಂದು ರೆಸಿಪಿ ವಿಡಿಯೋ ಸ್ಕಿಪ್ ಮಾಡ್ಕೊಂತುಲ್ಲ ಅದ ಗೊತ್ತಾಪು ನಿಕಲಿಗೆ ಏನು ಮಂಜೊಲ್ದಿರೆ ದಾಯಿ ಕೊಯ್ದುಕೊನೆ ಬಂದು ಮಂಜೊಲ್ದಿರೆ ಕೊಯ್ಪೇನು ಮಂಜೊಲ್ದ ಈರೆ ಇದ್ದದುಲೆ ಕಲರ್ ಚೇಂಜ್ ಆನ್ ಬೈದುಂಡು ಮಂಜೊಲ ಬೈದುಂಡು ದೆಂಬು ಉಂಡತೆ ಮತ್ತು ಪರ್ಬ ಮುಟ್ಟ ಹಾಲಪ್ಪುನ ಅಂದ ಅದಕ್ಕೋಸ್ಕರ ಏನೊಂದೇನು ಕೊಯ್ಯೊಂದುಲ್ಲೆ ಒಂಜಿ ರೆಸಿಪಿ ಮಲ್ಪರೆಗೆ ತುಳು ಇದು ಕೊಯ್ಯೆ ಯಾನು ಇಯ್ಯವೆಂಕ್ ಒಂದು ರೆಸಿಪಿಗೆ ಜಾಸ್ತಿ ಇರೆ ಬುಡ್ಚಿ ಅಂಚ ಇರೆ ಜಾಸ್ತಿ ಬೋಡಂಡ ಅಲೆ ಮೂಲು ಉಂಡೆಂಕ್ ನೆಕ್ಸ್ಟ್ ಒಂಜಿ ರೆಸಿಪಿ ಮಲ್ಪನಾಗ ಶೇರ್ ಮಲ್ಪುವ ಇತ್ತೆ ತುಲೆ ಒಂಜಿ ಬಾಣಲೆ ದೀತೆ ಆ ಬಾಣಲೆಗೆ ಒಂಚೂರು ಒಂಜಿ 2 ಸ್ಪೂನ್ ದಾತು ಎಣ್ಣೆ ಪಾಡೆ 2 ಸ್ಪೂನ್ ಉಡ್ಲ ಕಮ್ಮಿಯೇ ಎಣ್ಣೆ ಪಾಡೊಂದೆ ತಾರದ ಎಣ್ಣೆ ಪಾಡ್ದಿಗೆ ತೊಂದಿನಿ ನೆಕ್ಕೆ ಒಂಜಿ 2 ಮೆಸಳೆ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಒಂದು ರೆಸಿಪಿಗೆ ಬೆಳ್ಳುಳ್ಳಿ ಮೇನ್ ಬೆಳ್ಳುಳ್ಳಿ ಚೂರು ಫ್ರೈ ಆನ್ ಬನ್ನಾಗ ಬ್ಯಾಡಗಿ ಮುಂಚಿ ಪಾಡುವೆ ಒಂಜಿ 5 ಹಚ್ಚಿ ಬ್ಯಾಡಗಿ ಮುಂಚಿ ಪಾಡುವೆ ನಿಗಲೆ ಖಾರ ಜಾಸ್ತಿ ಬೋಡಂಡ ಜಾಸ್ತಿ ಖಾರದ ಮುಂಚಿ ಪಾಡ್ದಿಗೆ ತೊನುಲ್ಲಿ ಯಾನ್ ಕೂಡ ನೆಕ್ ಎಡ್ಡೆ ಮುಂಚಿ ಪಾಡೊಂದುಲ್ಲ ಅಂಚ ಬ್ಯಾಡ್ಗಿ ಮುಂಚಿಗೆ ತೊಂದಿನಿ ಉಂದುಲ ತುಲೆ ಕಾಯನ್ ಬತ್ತುಂತೆ ಒಂಜಿ 2 ಎಡ್ಡೆ ಮುಂಚಿ ಪಾಡುವೆನು ಖಾರದ ಮುಂಚಿ ಬೇತೆ ಯೂಸ್ ಮಲ್ತೊಂದು ಹೆಚ್ಚಿ ಚೂರು ಓಮ ಇದು ಪಾಡ್ದು ಒಂದೆನ್ನು ಒಂಚೂರು ಫ್ರೈ ಮಲ್ಪೆ ಬೆಳ್ಳುಳ್ಳಿದ ಒಂಚೂರು ಕಲರ್ ಚೇಂಜ್ ಆನ್ ಬೈದನ್ ತುಲೆ ಇತ್ತೆ ಗ್ಯಾಸ್ ಆಫ್ ಮಲ್ದೆನು ಗ್ಯಾಸ್ ಆಫ್ ಮಲ್ತಿ ಇವಾಗ ಚೂರು ಒಂದು ಬೆಚ್ಚ ಉಂಡತೆ ಐಕೆ ಪಾಡೊಂದಿಲ್ಲ ಒಂಚೂರು ಕೊತ್ತಂಬರಿ ಪಾಡುಂಡೆ ಒಂಚೂರು ಜೀರಿಗೆ ಒಂದು ಪೊದ್ದಿನ ಅಂಚ ಅದನ್ನು ತಡದ್ ಪಾಡ್ನಿ ಪಜ್ಜಿ ಪಾಡುವಾರಂದಾಂಡ ಒಟ್ಟಿಗೆ ಪೊತ್ತುದಿದ್ದೆ ತೊಂಡೆ ನಾನು ಒಂಚೂರು ಒಂದು ಬಾಣಲೆ ಬೆಚ್ಚ ಉಂಟು ಪಂದ ಅಡೆಗೆ ಒಂಚೂರು ಪೊತ್ತೊಂದುಲ್ಲೆ ಆತೆ ಒಂದು ಪೊತ್ತು ದೀತಿನ ಮಸಾಲ ಅಂಚ ಅದು ಕುಡೋರ ಯಾನು ಪಾಡ್ಚಿ ಬೊಕ ಚೂರು ಶುಂಠಿದ ಪುಡಿ ಶುಂಠಿ ಇತ್ತಂಡ ಶುಂಠಿ ಪಾಡೊಂಡ್ಲೆ ಬೊಕ ಒಂದು ಪುಳಿತ ನೀರು ಅವೇನು ಗ್ರೈಂಡ್ ಮಲ್ಪರೆಗ್ ಒಂದು ಮಿಕ್ಸಿ ಜಾರ್ ಪಾಡ್ದಿಗೆ ತೊಂದೆ ಪೂರ ಮಸಾಲ ಲೈಕ್ ಒಂಚೂರು ಉಪ್ಪುಲ ಪಾಡೊಂಡೇನು ಬೊಕ ಪುಳಿತ ನೀರು ಪಾಡ್ದು ಗ್ರೈಂಡ್ ಮಲ್ಪೊಡುಂದೇನು ಚುಚ್ಚೂರೆ ನೀರು ಪಾಡ್ದು ಗ್ರೈಂಡ್ ಮಲ್ದಿಗೆ ತೊಂಡ ಸೈ ತುಲೆ ಗ್ರೈಂಡ್ ಆತುಂಡು ಮಸ್ತ್ ಒಂದು ಅವರೆ ಬಲ್ಲೆ ಒಂಚೂರು ರವತ ಟೈಪ್ ಇಪ್ಪೊಡು ಮಸಾಲ ಗ್ರೈಂಡ್ ಆಯ್ನ ತುಲೆ ಆಜೆ ಬೂತ ಇಪ್ಪುನು ಜಾಸ್ತಿ ಬೂತ ಇಜ್ಜಿ ಅಂಚದೆ ಅನ್ನು ಒಂತೆನೆ ಮುಂಚಿಗೆ ತೊಂದಿನಿ ಖಾರ ಜಾಸ್ತಿ ಪಾಡ್ನು ಬೊಡ್ಚಿ ಬಂದು ಎದ್ ಬೋಡ ಆತೆ ಖಾರ ಮಸಾಲ ಗ್ರೈಂಡ್ ಮಲ್ತಿತ್ನಲ್ಲ ಒಂದೇ ಬಟ್ಟಲ್ಗೆ ಪಾಡುಂಡೆ ಬೂತ ಇನ್ನು ಬರ್ತದೆ ತೊಂದೆ ಬಟ್ ನಾ ಒಂಜಿ ಗೀಟ್ ಪಾಡೋಡು ನಮ್ಮ ದಾಯ್ಕೊಂಡ ಮಸಾಲೆ ಎಡ್ಡೆ ಒಯ್ತೊಂಡ್ರೆ ಈಗ ಸರಿ ಮಸಾಲ ತಾಗ ಉಂಡ್ಲೆ ಬೂತಾಯ್ಗೆ ಕೊಡಿ ಕಡೆ ಬೂತಾಯಿ ಆಜಿ ಬೂತಾಯಿಗ್ಲ ಮಸಾಲ ಪಾಡ್ತದೀಯೆ ಒಂಜಿ ಟೈಮ್ ಇತ್ತಂಡ ಒಂಜಿ 10 ನಿಮಿಷ ಇಂಚೆನೆ ಬುಡ್ಲೆ ಒಂದು ಮಸಾಲ ಚೂರು ಹೋಯ್ತುಂಡೆ ಟೈಮ್ ಇತ್ತಂಡ ಟೈಮ್ ಇಚ್ಚಿಂದಾಂಡ ಅರ್ಜೆಂಟ್ಲ ಮಲ್ಪೊಲಿ ಮಂಜೊಲ್ದಿರೇನು 2 ಸೈಡ್ಲ ಪೊರ್ಲು ಮತ್ತು ದೆಕ್ಕೊಂಡ್ಲೆ ಪುರಿದಲ್ಲ ಇತ್ತಂಡಾಂಡ ಐಕೋಸ್ಕರ ದೆಕ್ಕೊ ನೋಡಿ ಇಡ್ಡೇಡು ಇತ್ತೆ ಮಸಾಲ ತಾಗದಿತ್ತಿನ ಮೀನು ನೆಕ್ ದೀದು ಎಂಚ ನಮಗ್ ಗಟ್ಟಿ ಪತ್ತಾವತುಲೆ ಕೈಟ್ ಅರೆ ಪಿತ್ತಂಡ ಗೆತ್ತೊನ್ಲೆ ದೆಕ್ಪಂಡ ಈರೆಗ್ ಪೂರ ತಾಕದು ಒಂಚೂರು ತೂವರೆ ಪೊರ್ಲು ತೋಚಿಜಿಂದ ಆತೆ ಬಕದಲ್ಲತ್ತು ಅರೆ ಪೂರ ಗೆತ್ತದು ಇತ್ತೇನು ಎಂಚ ನಮಗ್ ಗಟ್ಟಿ ಪತ್ತಾವತುಲೆ ಅಂಚೆನೆ ಒಂದು ಮಂಜೊಲ್ದ ಇರೇಟ್ ಬೂತಾಯಿ ಮಸಾಲ ಪಾಡ್ತೀನಿ ಎಂದಿಯೆ ಸೇಮ್ ಗಟ್ಟಿದ ಲೆಕ್ಕನೇ ಆತುಂಡು ಒಂದೇನೊಂಜಿ ಪ್ಲೇಟ್ ಇಟ್ಟು ದೀಪ್ಯಾನ್ ಒಂದು ಸೈಡ್ ಬೊಕದೆನ್ನ ಅಂಚೆನೆ ಪತ್ತಾವಡತೆ ಐಕೋಸ್ಕರ ಕುಡೊಂಜಿ ತೋಜಾವೇನು ಹುಳಿ ಖಾರ ಉಪ್ಪು ಪೂರ ಪಾಡ್ದನಮ್ಮ ಇದು ದಾಲ ಪಾಡ್ರೆಜ್ಜಿ ಎಣ್ಣೆಡ್ ಫ್ರೈ ಮಲ್ಪನ ಬದಲಿಗೆ ಎಣ್ಣೆಡ್ ಮಸಾಲನ್ ಮಾತ್ರ ಫ್ರೈ ಮಲ್ದೆ ಒಂದೇನು ಡೈರೆಕ್ಟ್ ಆದಿತ್ತ ಸ್ಟೀಮ್ ಮಲ್ಪು ನಾನು ಫ್ರೈ ಮಲ್ತೊಂದಿಚ್ಚಿ ವಿಡಿಯೋ ತೂಲೆನೆಕ್ಕುಲು ಎನ್ನಕ್ ಮಸಾಲೆಗೂ ಮಂಜೋಲ್ ಪಾಡ್ದಿಚ್ಚಿ ದಾಯಕ್ ಪಡ್ ನಾನು ಮಂಜೋಲ್ದ ಇರೇಟೆ ಬೇಯ್ಪಾತಿ ಜಾಸ್ತಿ ಮಂಜೋಲ್ ಅಂಡಾಯ್ತಾ ಕಮ್ಮಿ ತಿನ್ರಪಿಚಿ ಪೂರ ಆಜಿ ಬೂತಾಯಿಗೆಲ್ಲ ಮಸಾಲ ಪಾಡ್ದಿ ಇರೇಟ್ ಪೊದ್ದಿದುದ್ದಿಯೇ ಇಂಚ ಪಿದೆ ನಮಗೆ ಗೊತ್ತಾಪುಜಿ ತೂವನಾಗ ಗಟ್ಟಿದ ಲೆಕ್ಕನೆ ತೋಜುಂಟುಲೆ ಬೊಕ ಒಲ್ಪಲ ಅಂಚ ನೀರು ಲೀಕ್ ಆವಂದಿಲಕ್ಕ ಸರಿಯಾದ ಪ್ಯಾಕ್ ಮಲ್ಪಲೆ ಇದೆ ತೊಂದರು ದೀತೆ ತೊಂದರೆಗೆ ನೀರು ಮೈತದ ಸ್ಟೀಮ್ ಅವರೇ ದೀತೇನು
ಇತ್ತೆ ಅನ್ನೊಂದೇನು ಡೈರೆಕ್ಟ್ ಆಗಿ ತೊಂದರೆ ದಿಪ್ಪುಜಿ ಒಂಜಿ ಬಟ್ಟಲ್ಗೆ ಪಾಡು ದಿಪ್ಪೆ ದಯಪಂಡ ಒಂದು ಬೇಯ್ತ ಬನ್ನಾಗ ಸಿಕ್ಕಿ ನೀರು ಬುರುಂಡು ನೀರು ಪೂರ ತೊಂದುರುದೊಲೆ ಬುರುಂಡು ಐಕೋಸ್ಕರ ಇಜ್ಜಿಂಡ ಬಾರೆದಿರೆ ಪಾಡ್ದು ಇಜ್ಜ ಮಂಜಲ್ದಿರೆ ಪಾಡ್ದುಲ ಐತ ಮಿತ್ತುಲ ದೀವೊಲಿ ಬಟ್ಟಲ್ಡೆ ದೀವೋಡು ಪಂದದಲ್ಲ ಇಜ್ಜಿ ಯಾನ್ ಎಂಕ್ ಸುಲಭ ಆಪಿಲಕ ಬಟ್ಟಲ್ಡೆ ದೀಯ ಅದಕ್ಕೆ ಮಣ್ಣ ಇದ ನೀರು ಅರಿಂಡ ಬಟ್ಟಲ್ಗೆ ಅರಿ ಉಂಡತೆ ಐಕೋಸ್ಕರ ಇತ್ತೆ ಬಾಯಿ ಮುಚ್ಚಿದು ಒಂದೇನು ಒಂಜಿ 15 ನಿಮಿಷ ಬೇಯ್ಪಾಗ ಆ ಟೈಮುಡು ಬೇಯ್ಪುಂಡು ಕಿಂಜ ಕಿಂಜ ಬೂತಾಯಿ ಐತೆ ಅದು ತೂವನ್ಲೆ ನಿಕ್ಕುಲು ಬೂತಾಯಿ ಎತ್ತು ಮಲ್ಲ ಇತ್ತಂಡ ಜಾಸ್ತಿ ಪುಡ್ತಾಕೊಂಡು ಅಲ್ಲಿ ಇತ್ತೆ ಬೇಯ್ದುಂಡು ಎತ್ತು ಸೆಕೆ ಬರೋಂದುಂಡು ಎತ್ತು ಶೋಗು ಬೇಯ್ತದು ರೆಡಿ ಆತನ ಬೂತಾಯಿದ ಬೂತ ಎಲ್ಲ ಅವು ಮಂಜಲ್ದಿರದ ಕಮ್ಮೆನ ಉಂಡತೆ ಎತ್ತು ಶೋಗು ಬರ್ಪುಂಡು ಗೊತ್ತುಂಡೆ ಹೊರ ಟ್ರೈ ಮಾಡಿ ತೂಲೆ ನಿಕ್ಕುಲ್ಲ ಪೂರ ಆಜಿ ಬೂತಾಯಿ ಇನ್ನೊಂಜಿ ಪ್ಲೇಟು ಪಾಡ್ದು ಗೆತ್ತೊಂಡೇನು ಆಯ್ತಾ ಮಸಾಲ ಬಕ್ಕೊಂದಿತ ಮಂಚೋಲ್ ತಿರ್ದ ಕಮ್ಮೆನೆ ತುವನ ಸತ್ಯಲ ಇತ್ತ ತಿನ್ಕಂದ್ ಮನಸ್ಸಾಪುಂಡು ಆತು ಶೋಕು ಕಮ್ಮೆನೆ ಬರೊಂದುಂಡು ಒಂಜಿ ಪ್ಲೇಟ್ಗ್ ನೀನು ಪಾಡಿ ಎತ್ತಲೆ ಒಂಜಿ ಮೀನನ್ನು ಓಪನ್ ಮಲ್ತಿನಿಗಲೆ ತೋಜಾವ ಎಂಚಾತುಂಡು ಪಂದ್ ತುಲೆ ಜಾಸ್ತಿ ಆದ ನೀರು ಪೂರ ಒಂದು ಆತುಚಿ ನೆತ್ತ ಮಸಾಲ ನಮ್ಮ ಗಟ್ಟಿಯಾದ ಮಸಾಲ ಕಡತದ ಅಂಚಾದ ನೀರು ಆತುಚಿ ಲಾಯ್ಕ್ ಮಸಾಲ ಪತ್ತುದು ಉಂಡು ತುಲೆ ಇದು ಶೋಕುಂಡು ತುಲೆ ನಿಕಲೆ ಕೈತಲ್ಡು ತೋಜ ಬೋಡಾಡ ತುಲೆ ಮಸಾಲ ಲಾಯ್ಕ್ ಪತ್ತದುಂಡು ಆತೊಂಚಿ ನೀರು ಉಪ್ಪುಚಿ ಮಸಾಲ ನೀರು ಮಲ್ತಂದಾಂಡ ಅವಿರೇಡ್ದು ಬೊಕ ಬೆಯ್ಯನಗ ನೀರು ಅದು ಪಿದೈ ಬರ್ಪುಂಡು ಅದಕ್ಕೋಸ್ಕರ ಮಸಾಲ ಅಂತೆ ಕಡಕ್ ಅದು ಪೇಸ್ಟ್ ಮಲ್ಪಲೆ ನಿಕ್ಕುಲು ಇತ್ತೆ ತುಲೆ ಅನ್ನೊಂಜಿ ಸ್ಪೂನ್ ಉಡು ನಿಕಲೆಗ್ ಒಂದು ಬೇಯ್ದುಂಡು ತೋಜಾವೆ ಕೆಲವರು ಎಣ್ಣೆ ಪಾಡ್ದು ಫ್ರೈ ಮಲ್ತಿನ ಪೂರ ಆಪು ಜತೆ ಮೀನು ಅಕುಲಿಂಚ ಸ್ಟೀಮ್ ಮಲ್ತದು ತಿನ್ನೊಲಿ ಶೋಕ್ ಆಪುಂಡು ಎಡ್ಡೆ ಆಪುಂಡು ಹೆಲ್ತ್ಗ್ಲ ಮಸ್ತ್ ಲಾಯ್ಕ್ ಅಂಚನಿಕಲೆ ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ ಶೇರ್ಲ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.